ಜನಕುಲ ನಮ್ಮ ಇನಿ ಬಾರಿ ಹುಷಾರಾತ. ನಮ್ಮ ಊರನ್ನು ಕಟ್ಟುಬ ಕೆಲವು ಸರ್ತಿ ನಮಕ್ ನಮಕ್ ತೆರಿನಂಚಿನ ವಿಚಾರಣೆ ಇಜ್ಜಿ, ಬಾರಿ ಮಲ್ಲ ಜನಕುಲಾತ. ಆಂಡ ನಮ್ಮ ತುಳುನಾಡ್ದ ನಂಗೆ ಮಾತ ತೆರಿಯೋಡುತ್ತಂಡು. ಇನಿ ನಂಕೊಂಜಿ ಸರಿಯಾದ ಬೈರಸ್ ಕಟ್ಟಿರೆ ಅತನೊಂಜಿ ಲುಂಗಿ ಕಟ್ಟಿರಲ ಮಸ್ತ್ ಜವನಿರೆಗ್ಲ ಗೊತ್ತುಜ್ಜಿನಿ. ತುಳುನಾಡದ ತೌಲಭ ಧರ್ಮದ ದ್ರಾವಿಡ ಮೂಲ ಪರಂಪರೆಡು ಇನಿ ಅಡ್ಡಗುಂಟು ತುತ್ತಂದನ ವಾ ಕಾರ್ಯಕ್ರಮಲ ಶುಭ ಕಾರ್ಯ ಜನನ ಮರಣೋಡು ಅಡ್ಡಕುಂಟು ನಂಗೆ ಬೋಡಿ ಅಂಚಿನೊಂಜಿ ಅಡ್ಡಕುಂಟು ನೀನು ತುತ್ತೇರ್ಲ ನಂಗೆ ಇನಿ ತೆರಿಯಂದೆ ಪೋಂಡ ಆ ಕುಂಟು ತುತ್ತೇರೆ. ಅಂಚಿನ ಅಡ್ಡಕುಂಟು ತುತ್ತನ ಏತೋ ಹಿರಿಯಾಕಲು ಮೂರ್ತೆ ಮಂತದೀರಿ, ಮಾನಿಚಿಲ್ ಮಂತದೀರಿ, ಕಂಡೋಡು ದತ್ತದೀರಿ, ಎತೋ ಎತೋ ಇಂಚಿಂಚಿನ ಕಠಿಣ ಬೇಲೆ ಅಂದಾಂಡಲ ಆ ಬೈರಸ್ ಗಿಚ್ಚಿ ಜಗ್ಲಿಗೆ ಏರ್ಲ ಕಲ್ಪ ಜಿರೇನ್ ಮಂತೊಂದು ಬತ್ತೀರ್. ಬಟ್ಟಿನಿ ನಮ್ಮ ಇನಿತ ಜನರೇಷನ್ ಇನಿತ ಜನಾಂಗೊಲೆಗೆ ಈ ಪರಿಸ್ಥಿತಿ ನಮಕ್ ತೆರಿಯಂದೆ ಪೋಣು. ಅನೇಕ ರೀತಿ ನಂಕಿನಿ ಓಡೆಮುಟ ಬಂಡ ಇಲ್ಲಲೊಂಜಿ ಎಲ್ಲಿಯ ಒಂಜಿ ಅಗೇಲಿತ್ತನಲ್ಲ ಒಂಜಿ ಜೋಕುಲ್ಡ್ ಒಂಜಿ ಎಲ್ಲಿ ಒಂಜಿ ಬಜ್ಜೆ ದರಿಪಂಡಲ್ಲ ಜೋಕುಲಿಗೆ ತೆರಿಯನ್ನ ಪರಿಸ್ಥಿತಿ. ಅದನ್ನು ಕತ್ತಿಲ್ಲ ಬಜ್ಜೆ ಇಲ್ಲ ಪತ್ತು ಒಂಜಿ ಪತ್ತು ದಿಕ್ಕು ಪೋಪಿರ ದರ್ತು ಕೊರ್ಲಿ ಒಂಜಿ ಬಜ್ಜೆ ತಿರಿಪೆರೆ ತೆರಿಯನ್ನ ನಂಚಿನ ಪರಿಸ್ಥಿತಿ ಮುಟ್ಟ ನಮ್ಮ ತುಳುನಾಡದ ಪರಿಸ್ಥಿತಿ. ನಮ್ಮ ಇನಿ ಮಾತ ನಂಗೆ ರಾಮಾಯಣ ಗೊತ್ತುಂಡು, ಮಹಾಭಾರತ ಗೊತ್ತುಂಡು, ಭಾಗವತ ಗೊತ್ತುಂಡು, ಜಗತ್ತು ಗೊತ್ತುಂಡು. ನಮ್ಮ ಇನಿ ದೇಶ ಕಟ್ಟುಬ ಊರು ಕಟ್ಟುಬ ಯಾನ್ಕ್ಯೂನೆ ನಮ್ಮ ಹಿರಿಯಾಕಲು ತೋಜಾಯಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ನಡೆ, ಒಂಜಿ ಪೊರ್ಲುದ ಚಿಂತನೆ, ಒಂಜಿ ಪೊರ್ಲುದ ಸಂಸ್ಕಾರ ಅವು ಮೂಲುಂಡು. ಇನಿ ಐನು ಮಾತ ನಮ್ಮ ಮಂತೊಂದು ಬತ್ತಂದಾಂಡ ಒಂದು ನಮ್ಮ ಜೀವನದ ಪ್ರಾಥಮಿಕವಾಯಿನಂಚಿನ ಒಂಜ ಆ ಸಂಸ್ಕಾರಗಳು. ಒಂದಿರ್ದು ಬುಕ್ಕ ತಿಕ್ಕುನವೇ ದೈವಾರಾಧನೆ. ಈ ದೈವಾರಾಧನೆ ಪನ್ಪುನವು ಇನಿ ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಅವು ಒಂಜಿ ನಿಯಮವು. ಮೂಲು ಬದುಕನಾಗ ಒಂಜಿ ಬಾಲೆಗಳ ಅಪ್ಪೆಗಳ ಎತ್ತನಂಚಿನ ಹೊಕ್ಕಲ ಸಂಬಂಧ. ಇನಿ ದೈವಾರಾಧನೆ ಪಂಡ ಇನಿ ಜನಕುಲಿ ದಾನಾದ್ರ ಬಣ್ಣಗ ದುಮ್ಮು ಮತ ಪ್ರಾರ್ಥನೆ ಓಲುಂದಿತ್ತಂದು ಕೇಂಡ ಇಂಚಿನ ದೈವದ ಮೊಟ್ಟುಗೊರ ತರೆದೀದು ಅತ್ತಂಡ ನಮ್ಮ ಗುತ್ತುದ ನಡೆಕೊರ ಬತ್ತದ ಕನ ಕನ ನೀರು ದೀಡಿ ಬೆಟ್ಟಿಗೆ ಏತೋ ವಿಷಯಲು ನಮರ್ದೀನಿ ನಂಗೆ ಕೈಗೂಡ್ದು ಬರ್ಪೇದನು. ಅಂಚಿನ ದೈವ ನಂಗೆ ಒಂಜಿ ಒಂಜೆ ಸಲ ಪೂ ಪಾಡ್ನಲ ನಂಗೆ ಕೈಕೊಂಜಿ ಬೂಲಿಯನ್ನು ಕೊರ್ದು ಈ ಕಾಲದ ಮೇಲ್ಕಾಲ ಮುಟ್ಟನಿಕ್ಕೆ ಆನುಲ್ಲೆ ಪನ್ಪುಣ ನುಡಿನ ಕೊರ್ಪುಣವು. ಅಂಚಿತ್ತನೊಂಜಿ ದೈವದ ಒಟ್ಟಿಗೆ ಬದುಕೊಡಾಯಿನ ಇನಿ ನಿಯಮ ನಮ್ಮ. ಇನಿ ಆ ಪ್ರಾಥಮಿಕ ಎಂಚಿನ ವಿಚಾರಗಳು ಅವು ತೆರಿಯಂದು ನೀಡ್ದಾದೆ ಅನೇಕ ಜಾಗೆಡು ದೈವಾದಿನದ ಕಲನೆ ಇನಿ ಹಾಲಾದ ಪೋತುನು. ವರ್ಷಲ ಚಾಕಿರಿ ಮನ್ಪುನಕ್ಲೆಲ್ಲ ಇನಿಲ ಪೊಸ ಪ್ರತಿ ವರ್ಷ ಚಾಕಿರಿ ಮನ್ಪುನಕ್ಲ ಪನ್ಪುನ ಪರಿಸ್ಥಿತಿ ಆತನು. ಅನೇಕ ಜಾಗಲಿ ಏಪ ದೈವಾರಿದಿನ ದೈವಾದಿನದ ಒಂಜಿ ದೈವದ ಕಲಕುಲು ಮಾತ ಇನಿ ಸರಕಾರಿ ವ್ಯವಸ್ಥಿತವಾಯಿನಂಚಿನ ಧಾರ್ಮಿಕ ದತ್ತಿ ಇಲಾಖೆದ ಕೈವಶ ಅಂಡ ಆನಿ ಅವೇ ಸರಕಾರಿ ಕಟ್ಟೋದಳು ಐತನಂಚಿನ ಲಂಚದ ಲೆಕ್ಕೊಂತನೇ ಒಂಜಿ ಲಂಚದ ವ್ಯವಸ್ಥೆ ದೈವಾರಾಧನೆದ ಕಲಟ್ಲ ಇನಿ ಮಾತಿರಲ ನಮ್ಮ ಮಾತಿರಡಲ. ದುಂಬು ಒಂಜಿ ಇಲ್ಲಲ ದುಡ್ಡಿತ್ತನು, ಪತ್ತಿಲ್ಲಲ ಮನಸ್ಸಿತ್ತನು. ಇನಿ ಮಾತೆರಡಲ ದುಡ್ಡಾದು ಚಾಕಿರದಕ್ಲೆಗಾವಡು, ತಂತ್ರಬಾಗುಗಾವಡು, ನರ್ತನಗಾವಡು, ಪೂರೇರಿಗ್ಲ 500 1,000 2,000 ಈ ದುಡ್ಡುನು ಮಣಿಪುನ ಏರು ತಪ್ಪು ಮಂತನ್ಲ ಐನು ಪ್ರಶ್ನಿಸವನ ಹಕ್ಕನು ಇನಿ ಅನೇಕ ದೈವ ಕ್ಷೇತ್ರದ ಚಾಕಿರಿ ವರ್ಗೋಲು ಮಾತೆರ್ಲ ಕಲೆ ಹೊಂದಿರು. ಇಂಚಿನ ದೈವಾರಾಧನೆದ ಕಲನು ಇಡೆ ಮುಟ್ಟ ಇನಿ ಒರಿಪೊಡ್ದಾಂಡ ಭೂಮಸೂದೆ ಕಾಲೊಡ್ದು ಬತ್ತನಂಚಿನ ಈ ಕಾಲದ ಅಂಚಿನ ಕಷ್ಟದ ಪೊರ್ತುಡ್ಲ ಪಡಿತಡಿರ್ದು ಬಾರನು ಮಾರ್ದು ನವರಾತ್ರಿ ಮಂತನಕ್ಲುಲ್ಲೇರಿ. ದಿನಕ್ಕೆ ಒಂಜಿ ತಾರಾಯಿ ಮಾರ್ದು ಒಂಜಿ ಕೊಂಡೆ ಎಣ್ಣೆ ಕೊಣದು ಬತ್ತು ದೀಪ ಬತ್ತೈನ ದೈವಗಳೊಲ್ಲಿರಿ. ಅಂಚಿನ ಕಷ್ಟದ ಜೀವನೊಡ್ಲ ಅಂಜಿ ಅಪ್ಪೆ ತೊಟಿಲ್ದ ಬಾರ್ದು ದೈವನು ಮಾನಾಯಿಲೆಕ್ಕ ಆನಿದ ಹಿರಿಯಾಕಲು ಮಾನಾದ ಕುರಿಯರ್ ನಂಕ್. ಇನಿ ನಮ್ಮ ಪೈಸೆ ಅದಪ್ಪು ಗುತ್ತು ಅತನ ಗಡಿ ಬಂದ ಗುತ್ತು ಪನ್ಪುಣ ಒಂಜಿ ಪಾಲೆಗಾರಿಕೆದ ಸಂಕೇತಲತ್ತು, ಗಡಿಕಾರಿ ಗಡಿ ಪನ್ಪುಣ ಒಂಜಿ ಹೋರಾಟದ ಸಂಕೇತಲತ್ತು. ಅವು ಒಂಜಿ ಕಾಲುಡು ದೈವಲು ಧರ್ಮೋಲ್ಪೊಂಡು ಒಂದು ಪಂಡದ ನಾಡ್ನಾಗ ಬಲತಕಾರ ಕೊಡಿಂಗುಷ್ಟ ಊರಿನ ಪುರ್ತುಡು ಪೇರ ನೀರನ್ನು ಕೊರ್ದು ಈ ಮಣ್ಣದ ಸತ್ಯನು, ಈ ಮಣ್ಣಡು ಧರ್ಮಂಡು, ಈ ಮಣ್ಣಡು ಸತ್ಯಲುಲ್ಲ, ಈ ಜನಕುಲಿಡ ಧರ್ಮಂಡು ಪಂಡದು ಅಕಲು ಗುರುತಿಸದ ಕೊರ್ತು ನಂಚಿನ ಗುತ್ತುದ ಇಲ್ಲುಲು. ಇನ್ನಿಲ್ಲ ತುಳುನಾಡಿನ ಮಾತಿರಲ ಭಾವನಾತ್ಮಕವಾದ ಆ ಇಲ್ಲನ್ನು ಗುರುತಿಸವನಂಚಿನ ಗೌರವಿಸುವನಂಚಿನ ಕೆಲಸಲುಲ್ಲ. ಇನಿ ಏರ್ಲ ದಯದೀದು ಬಂದುಲೆ ನಮ್ಮಡೊಂಜಿ ಕೋಟಿ ರೂಪಾಯಿ 10 ಕೋಟಿ 100 ಕೋಟಿ ಬತ್ತನಲ ನಂಗೆ ದೈವದ ಬಾಯಿರ್ದು ಪುದರ್ದೆ ಪೆರಾಪುಜಿ. ದೈವ ಆನಿಯಪ್ಪ ಗುರುತಿಸದನೆ ಆ ಗುತ್ತುದ ಇಲ್ಲದ ಬಾಲೆ ಬಡತನೊಡುಪ್ಪು ಅಂಗವೈಕಲ್ಯ ತುಡುಪ್ಪು ಆ ಬಾಲೆಗೆ ದೈವ ಕೊರ್ನ ಮರ್ಯಾದಿನೇ ಆ ಇಲ್ಲುಗಳ ಕೊರ್ಲಿ. ದಯಪಂಡ ನಮ್ಮ ಬದಲಾತಂದೆ ದೈವದ ಕಟ್ಟುಪಾಡು ಬದಲಾತಜಿ. ಆ ಗುತ್ತುನು ಇನಿ ಗೌರವಿಸಲಿ. ಇನಿ ಅನೇಕ ಜಾಗೆಲಿಡು ಹೊಸ ಹೊಸ ಇನಿ ವ್ಯವಸ್ಥಾಪನ ಮಂಡಳಿಲು ಅತನ ಇನಿ ನಮ್ಮಡ ಪವರ್ ತಾಕತ್ ಅಧಿಕಾರ ಹೊಡ್ದಾದು ಅಂಚಿನ ಇಲ್ಲದ ಕಲೆ ಕೈದ ಅಧಿಕಾರನು ಒಯ್ತದು ಯಾಂಕುಲು ಇನಿ ಅಧಿಕಾರ ಮನ್ಪೆರೆ ಪಿದಾರ್ದನಂಚಿನ ಅನೇಕ ಪರಿಸ್ಥಿತಿಲು ಇನಿ ಎದುರಾತ ಬಂದುಲೆ. ಇನಿ ಅನೇಕ ಜಾಗೆಡ್ ನಮ್ಮ ತೂಪ ಇನಿ ಯಾನೈನು ಅವಳು ಮೂಲೊಂದು ಪನ್ಪುಜಿ. ಇನಿ ಎಂಕುಲು ಕೆಲವು ಜಾಗೆಲಿಡ್ದ ಆ ವಿಚಾರಗಳು ಬರ್ಪ. ದಯದೀದು ನಮ್ಮ ಏತಮಲ್ಲ ಜನಾಂಡಲ ದೈವದ ಬಾಯಿರ್ದು ದೈವ ಲೆಪ್ಪುನಗ ನಮ ಪೋದುಂತೇರೆ. ನಮ್ಮ ಏತು ಮಲ್ಲ ಜನಾಂಡಲ ಆ ದೈವದ ಗಗ್ಗರದಡಿಟ್ಟು ಕುಲ್ಲುದು ದೈವರ್ದು ನಮ್ಮ ಎಲ್ಲಿಯಾನ ಆಡ ಮಾತ್ರೆ ನಮ್ಮ ದೈವ ಮಲ್ಲಾವು. ದೈವ ದರಿಪಾಡುನ ಕೆಲವು ಜಾಗೆಡ್ ಒಂಜಿ ಕಟ್ಟುಲುಲ್ಲ ಬಂಡಾರ ಬನ್ನಾಗ ಆ ದರಿಪಾಡುನ ದಾಯಿಗಂದು ಕೇಂಡ ದೈವ ಪ್ರತಿ ಒಂಜಿ ಗುತ್ ಇಲ್ಲದಾಯನ್ಲ ಬೈಲ್ದಾಯನ್ಲ ಹೊರಲೆತ್ತದು ಕೇರ್ನಂಚಿನ ಒಂಜಿ ಆ ಕ್ರಮ ಉಂಡು. ದೈವ ಬೈಲ್ಡ್ ಗೆತ್ತು ಏರ್ಪತ್ತಿ ಕೈಗಾನಿಕೆ ಅಂತ ಕೇಂಡು ದೈವದ ದರಿಕ್ ಬಾರಿ ಮಹತ್ವ ಉಂಡು. ಬಂದುಲೆ ಒರ ಬಂಡಾರದೆಲ್ಲಲ್ದ ಬಂಡಾರ ಜತ್ತದು ಬಂಡಾರ ಉಂತೋಡ್ನಾಂಡ ಅವು ದರಿಟ್ಟು ಮಾತ್ರೆ ಉಂತೊಲಿ, ತತ್ತನ ಕಟ್ಟೆಡು ಉಂತೊಲಿ, ತತ್ತನಂದಾಂಡ ಇರೆಗೆ ಚಾವಡದ ಬಾಕಿಲಂದು ಮಾತಪ್ಪನ ಉಂತೊಲಿ. ಇನಿ ಬಂಡಾರ ಜಪ್ಪನ ಹೊರ್ತುದ ದರಿನ ಮಾತ ತುಯಾರ್ನ ಕೆಲವು ಈ ಪೇಂಟೆದ ಬಾಗುಲಿಡ್ ಮಾತ ಪಾಡ್ನ ದರಿ ತೂನಾಗ ದುಮ್ಮುಂಜ ಮರತ್ತ ಅಜಕೋಲು ಬರ್ಪೇದನೆ ಅಂಚ ಮಾತ ಐಕ್ ಮಾತ ಸ್ಟ್ಯಾಂಡ್ ಅಡಿರ್ದು ಮಾತ ದೀದು ಮಾತ ಐನು ಉಂತಾದ ದರಿ ಕಟ್ಟೊಂದುಲ್ಲೇರು. ದರಿ ಕೊಂಜಿ ಮಾತು ಅಂಡು ದರಿ ತಲಕ್ಕೆದನ ಕಂಗದ ಮರತ್ತ ಇಂಚಿನ ಮಾತ ವಸ್ತುಡಿ ಆವಡೊಂದುಲಂಡು. ಬೊಕ್ಕ ತಲಕ್ ಅವು ಆ ದರಿ ಭೂಮಿಗೆ ತಾರೋಡೊಂದುಲಂಡು. ಒಂಜಿ ಪಾತೆರ ದೈವ ಒಂಜಿ ಆ ನೀನು ದರಿಟ್ಟು ಬಂತು ದರಿ ಕೈಕೊನ್ನಾಗ ಒಂಜಿ ದೈವ ಕೇಂಡು ಪಾಡಿಗು ಉಂಟುನು ಭೂಮಿಗೆ ಅಂದು ಮಂತದ್ದು ಪೊತ್ತಾಯಿಂಚಿನಂದ ದೀಪುನಿ ಗಾವಂತೊಂದು ಪತ್ತಿಂಚಿ ಕೈಗಾನಿಗೇನು ಬಂಡಾರ ಗೊಪ್ಪಿತ್ತೊನ್ವೆ ಮನ್ಪಣಂಚಿನ ಒಂಜಿ ಏತು ಪುರ್ಲದ ಅಪ್ಪ ನೀನು ಆ ದೈವ ಕೊರ್ಪುಂಡು. ಆತ ಕೊರ್ನಾಗ ಬಂಡ ಐನು ಭೂಮಿಗೆ ತಾರ್ತದೆ ಐನು ಪಾಡ್ದು ಸಾರ ಕೊಡಿ ನಂದ ದೀಪ ಪೊತ್ತವಡು ಐನು ಕುಕ್ಕುದೆ ರೇಟ ಅತ್ತಂಡ ನಮ್ಮ ಈಂದು ತಪ್ಪುಡ ಪನಿ ತಿತ್ತ ಈಂದು ತಪ್ಪುಲ ಪಾಡುವಿರು ಐರ್ದ ಬುಕ್ಕ ನಮ್ಮ ಮನ್ನದ ತಿಬಿಲುಡ ಐನು ಮಾತ ಪೊತ್ತದು ಮನ್ಪೊಡಿ. ಇನಿ ಓಡೆಮುಟ್ಟ ಬಂಡ ಕೆಲವು ಜಾಗೆಲಿಡು ಇರೆಗ ಪೆಪ್ಸಿ ಕೋಕದ ಮುಚ್ಚಲೋಡು ದೀಪ ನಿಲ್ಲ ತೂತ ಗೋನಿದ ಪರ್ಕ್ ಮಂತದು ಗೋನಿದ ಪರ್ತದ ದರಿನ ಕಟ್ಟನಿಲ್ಲ ತೂತ ಇರೆಗ ಪರತ್ತ ತಂಗಿತ್ತ ಪಲ್ಲಿಡು ದರಿಕ ಬಾರಿ ಮಹತ್ವ ಉಂಡು. ಆ ದರಿಟ್ ಏರು ಪತ್ತಿ ಕೈಗಾನಿಕೆ ಅಂದ ಪನ್ನಗ ಗ್ರಾಮದಯನ್ಲ ಒಂಜಿ ದಿನ ಗುತ್ತುದಯನ ಮಾತ್ರ ಈ ದೈವ ನಮ್ಮ ಪ್ರತಿ ಒಂಜಿ ಇಲ್ಲದಯನ್ಲ ದೈವ ಒಂಜಿ ದಿನ ನೆನೆಪುಣು ಐಕ್ ಬೋಡಾದು ಆ ದರಿಕುಲೆಗೈನ ಬಾರಿ ಮಾತೊಂಡು. ಆ ದರಿನ ಪಾಡ್ನಗ ಆವಡು ನೆಟ್ ಎಂಚಿನ ದೈವದ ಬೇಲೆಡು ರಾಜಿಜ್ಜಿ, ದೈವದ ಬೇಲೆಡು ಮುಖಸ್ತುತಿಜ್ಜಿ, ದೈವದ ಬೇಲೆಡು ಹೊಂದಾಣಿಕೆಜ್ಜಿ ದಾಯಂದ್ಯಾನಕ್ಕೆ ಎಣ್ಣೆಗೆಂಡ ಇತ್ತ ದೈವದ ಬೇಲುಡು ಹೊಂದಾಣಿಕೆ ಇಂದ ಕೇಂಡ ಇತ್ತ ಒಂಜಿ ಇರುವ ತಾರಾಯಿ ಬೋ ನಂಗೆ ಒಂಜಿ ಪದ್ನಾಜಿ ತಾರಾಯಿ ಒಂಜಿ ಪನಿಯಾರ ಪಾಡ್ರ ಎತ್ತನೆ ಐಟ್ ಒಂಜಿ ನಾಲ್ ತಾರಾಯಿ ಹಾಲಾಂಡ್ I ನಮ್ಮ ಪದ್ರಾಡು ಪಾಡ್ಗಂದು ಪಂಡ ಹೊಂದಾಣಿಕೆ ಅಜ್ಜಿ ಪಾಡು ಜಿಂಡಲ ಅವು ಪಾಡುಂಡ ಪದ್ನಾಜಿ ಅವು ದೀಡಿ ತಿರುಮಿಟ್ಟು ಕಟ್ಟಿನೇ ಮಾಡೋ ಏರಿ ಕೊಡಿಮೆಟ್ಟ ಹೆಚ್ಚು ಕಮ್ಮಿ ಆಂಡಲ ದೈವ ಶಿಕ್ಷೆ ಕೊರ್ನಾಗ ಆಯ ಊರ್ದಾಯ ನಾಯ ಬುಕ್ಕೊರಿಯ ನಾವು ತೂಪು ಜಾಗ ಶಿಕ್ಷೆನೆ ಐಟ್ ರಾಜಿಜ್ಜಿ. ನಮ್ಮ ಇನಿ ಪಾಲೆಡ ಬೆತ್ತೊಡ ತಿರ್ತನ ದಡ್ಪಲೆದ ಬಲ್ಲು ಇಂಚುನೆಟ್ ಮಾತ ಈ ಅನಿಕುಲು ಮಾತ ತಯಾರಾವಂತ ದುಂಬು. ಇನಿ ಕೆಲವು ಜಾಗೆಲಿಡ್ ಪ್ಲೈವುಡ್ ದಾನಿ ತುರುವಾತಂಡು ಕೂಡ ಐಕೆ ನಟ್ಟು ಬೋಲ್ಟುಲು ತುರುವಾತ ಬಹುಶಃ ಬಂದುಲೆ ಈ ಐನು ಪ್ಲೈವುಡ್ ದನಿತಾತ್ ನಿಷಿದ್ದು.